ಬಯ್ಯದ ಸೊಲ್ಮೆಲು ಮಾತೆರೆಗ್ಲ ಬಯ್ಯದ ಸೊಲ್ಮೆಲು ಏಪಲ ಅವರ ಕಾಂಡದ ಸೊಲ್ಮೆಲು ಪನ್ಪೇತ ಎನ್ನ ಕುಜಲ್ಪುರ ಮರ್ಲೇದಿಲಕೊಂಡು ಎಣ್ಣೆ ಪಾಡನೆ ದಿನ ಆಯ್ತಾನೆ ಸಮಾಟು ಎಣ್ಣೆ ಪಾಡ ಟೈಮ್ ಕಿಕ್ಕುಜೆಂಕ್ ಬೊಕ್ಕ ಇನಿ ಬಯ್ಯ ವ್ಲಾಗ್ ಇತ್ತೆ ಶುರು ಮಲ್ತಿಂದ ಆಯ್ಪಂಡ ಇನಿ ಎಂಕುಲಿ ಎಂಕುಲಿ ನಿಪಿದಾಡುವ ಮೂಲೊಂಜಿ ಪಗರದು ಮೇಲೆ ಮೂಲೊಂಜಿ ಪಗರದು ಮೆಲ್ಲರು ಅರ್ರ ಪಗರದಾದ ಬಂದು ಹೆಂಗೆ ನನ್ನಲ್ಲ ಗೊತ್ತಜ್ಜಿ ಎಂಕುಲಿನಿ ಮೆಗ್ದಿನವಳು ಜಾತ್ರೆ ಸುರು ಕೋಡೆ ಕಾರಿಂಜಾಗ ಪೋಯಿನ ಪೋಪು ನೆಡ್ದ ಹತ್ರ ಕೋಡೆ ಪೋಯ್ಜಿ ಬೊಕೆಂಕ್ಲೆ ಶುಕ್ರವಾರ ದೀಪಪುರ ದೀವ ಅಂದೆ ಪೋಯರ ಸಮಾಧಾನ ಅಪ್ಪಜಿ ಐಕಿನ್ ದೀಪಪುರ ದೀದು ಇನಿ ಪೋಯಿಂದು ಕೋಡೆ ಪೋಯ್ದು ಬೊಕ ಕೋಡೆ ಕಾರಿಂಜಾಗ ಪೋಯಿನಿ ಈ ಲಕ್ಕ ಚುನ್ನಂಗೆ ಕಾರ್ಲ ಬೇನೆ ಕೋಡೆ ಕಾರಿಂಜ ಮಿತ್ತು ಪೋದು ಅಂಚ ಇನಿಯಂಕ್ ಮೆಗ್ದಿ ನೆರ್ಪಲ್ ಗ್ಯಾರಂಟಿ ನೆರ್ಪಲ್ ನಿಕ್ ದಾದೆ ಒಂಜಿ ಐಬ್ರೋ ಮನ್ಪೇರ್ಲ ಅಪ್ಪುಜನ್ ಎಂಕ್ ಪುರ್ಸೋತೂಲುಂಡು ಓವು ಮನ್ಪೇರ್ಲ ಓಡೆ ಕೊಡ್ತಾಂಡಿ ಬೇಗ ಅವನು ಓಡೆ ಪೋಪಿನಿ ಅಂತ ಆಲ ತರಕ್ಕೆ ತುಲ ಎಣ್ಣೆ ಪಾಡಂದೆ ನೆತ್ತಲಕೊಂಡು ಅಂಚ ಮೆಗ್ದಿ ನಡೆ ಪಾಯರುಂಡಿತ ಪಿದಾಡ್ನು ಬರ್ತದೆ ಚಾಪುರ ಪರ್ದಾಂಡ್ ಬೊಕ ದಾದ ಪಂಡ ಮುರಾಣಿಡ್ದು ಇಂಚಿಲ ಪ್ಲ್ಯಾನ್ ಹಾಕಿನಿ ಯಾನ್ಲ ಆಯುಷುಲ ಪೋಪು ನಂದು ಯಾನ ಅಲ್ತರ್ದೆ ಪೋಪು ನೊಂದಿತ್ತುಂಡು ಕ್ಲಾಸ್ ಇರ್ದೆ ಶೀದ ಪೋಪೆ ಅಂದು ಒರರ ಮಧ್ಯಾಹ್ನ ರಡ್ ಬ್ಯಾಚ್ ಸ್ಟೂಡೆಂಟ್ಸ್ ಇಪ್ಪುಜೇರು ಅಲ್ತರ್ದೆ ಪೋಕ ಬಂದಿತ್ತೇನು ಬೊಕ್ಕ ಇಂಕಾಂಡು ಬಯ್ಯದ ದೀಪದಿ ಓಡೊಂದು ಅಂಚ ಬಯ್ಯದ ದೀಪದಿ ಇದು ಪೋಯಿ ಬಂದಾಂಡು ಮೆರಡಕ್ಕೆ ಎಂಡೇನು ಬಸ್ 8 ಗಂಟೆಗೆ ಬಸ್ ಆಜರೆಕಂದು ಬಂಡೇರು ಬಸ್ ಆಜರೆಕಂದು ಬಂಡೇರು ಆಜರೆ ಅಂಡ್ ಆಯುಷ್ ಬಾರಿ ಪೋಡಿಂದಿತ್ತೆ ಆಜರೆಕ ಬಸ್ ನಮ್ಮನೆ ಪೋಪು ನಾನು ದಾನೆ ಪೋಂದೆ ನಮಕ್ ದಾಯ ಪೋಡಿನಿ ನಾನು ಪೋಡಿಜಿ ಪಂಡೇನಿ ನಿಕ್ಕು ಪೋಡಿ ಆಪ್ನ ಕೇಂಡೇನು ಕತ್ತಲೆ ಏತುಂಡು ಮುಲ್ತೊಂಜಿ ಬಸ್ ಬತ್ತಿನ ಬೊಕ ಸೀದಾ ಅಡೆಗೆ ಬೊಕ ಅಲ್ಪಾರ್ದು ಅಕ್ಕಲ್ ಬತ್ತೆರಡಲ್ಲ ಅಂಡತನ ರಿಕ್ಷಾ ಬಂದೊಂದು ಹೋಪುನ ಎತ್ತುಂಡು 5 ನಿಮಿಷದ ಸಾದಿ ಐಕ್ ಮೇರಂಡೆ ರಾಜರೆಕ್ ಬಸ್ ಉಂಡು ಒಂಡೆರ ಅಪ್ಪಂಡ ಆಜಾರೆತ ಬಸ್ ಪೋಯಿಂದ ಆತುಂಡು ಐದು ಬೊಕ 5:30 ಉಂಡು ಬಂಡೆರು ತೂಕ 5:30 ಆಜಾರ 5:30 ಪೋಯರ ನಾನು ಆಯ್ಜೆ ತಾಡಿಯ ಗಂಟೆ ಅಂಚೆಂಗುಲ್ ರಡೇ ಜನ ಪೋಪುಂದಿತ್ತುಡು ಅಂಚೆ ನೀ 11 ಗಂಟೆಗೆ ಕೊಂಚ ಮೆಸೇಜ್ ಬತ್ತುಂಡು ಮೊಬೈಲ್ಗೆ ವಾಯ್ಸ್ ಮೆಸೇಜ್ ಏರ್ನ ಕಂಡ ನಿಜ ಅನ್ನ ದಾದ 10 ಯಾನ್ಲ ಬತ್ತುನ ದಾನ ಕಾಂಡ ಬರ್ರೆ ಬಲ್ಲಿಯ ಬೇಗ ಐಕೆ ಅಮ್ಮಂಡೈ ಯಾನ್ ದಾಲ ಕಡುಪು ಜಾನು ಒಂಜಿ ಆತ್ ಸ್ಮೈಲಿ ಸ್ಟಿಕ್ಕರ್ ಕಡುಪುರಿ ಯಾನ್ ದಾದ ಬನ್ಪುನು ಐಕಿ ತೆಲಿಪುನ ಅತ್ಯಾನ್ ಬುಲಿಪುನು ಮಂಡ್ಯಾನ್ ಮಗ ಮುರಾಣಿ ಮುಟ್ಟ ಈತ ದಿನಲ್ಲ ಯಾನ್ಲ ಆಯುಷುಲ ಪೋಪುನು 11 ಗಂಟೆನ ಅವು ಹೆಂಗೆ ಗೊತ್ತುಂಡು ಆರಿ ಏಪಬೇಕ ಕುಲ್ಲರೆ ಇದು ಗೊತ್ತುಜ್ಜಿ ದಾದ ಅಂದು ಅರ್ನ ಕುದುಕ ಬುದ್ಧಿ ಎಂಜಿನ ಮಣ್ಣೆ ಪಗುರ್ದು ಮನ ಬುದ್ಧಿ ಹೆಂಗೆ ದಾದ ಅನ್ ಗೊತ್ತುಜ್ಜಿ ಅತ್ತು ಪಗುರ್ದು ಮೇ ದಾದ ಮಲ್ಪುನು ಗೊತ್ತುಜ್ಜಿ ಬರ್ಪೇರ ಕುಲ್ವೇರ ಪಂದು ಅಂಡ ಒಂಜಿ ಎಂಕುಲು ಬಸ್ರಿ ಪೋಪುನಾಂಡ ಎಂಕುಲಿತ ಬೇಗ ಬೇಗ ಪಿದಾಡು 6 ಬರ್ಪುನಾಂಡ 7 ಗಂಟೆ ಪಿದಾಡ್ನಲ್ಲ ಆಪುಂಡು ಬೊಕ ಬನ್ನಗನೆ 2 ಜನ ಪೊಪ್ಪಲ ಮಗೆಲ್ಲ ನಾಟಕ ಮಲ್ತೊಂದುಲ್ಲೇರು ಡ್ರಾಮಾ ಮಲ್ತೊಂದುಲ್ಲೇರು ದಾದನ ಅಕಲ ದಾದ ಪ್ಲ್ಯಾನ್ ಅಂತೂ ಗೊತ್ತುಜ್ಜಿ ಬೊಕ್ಕೊಂಜಿ ದಾದ ಪಂಡ್ರೆ ಪಿದಾಡ್ನಿ ಬೊಕ್ಕೊಂಜಿ ದಾದ ನಾ ಪಂಡ್ರೆ ಪಿದಾಡಿಯೆ ದಾದ ನಾ ನೆನಪು ಮಲ್ತಶೆ ಗಂಟೆ ಹೋಲುಂಟು ಬೀಗ ಅತ್ತೆ ಅಲ್ಲೇ ಉಂಟು ಟೇಬಲ್ ಅಲ್ಲೇ ಅದು ಕೊರ್ನದಾನೆ ಆಪುಂಡು ಅತ್ತು ಗಂಟೆ ಆಜಾರನಾಗ ಎಂಕುಲ್ ಪಿದಾಡಿ ಆಜಾರತ ಬಸ್ಸು ಎಂಕುಲ್ ಪಿದಾಡ್ನಾಗ ಯಜಮಾನ್ರು ರೆಡಿ ಕೂಡ ಆಯುಷನಲ್ಲ ಬಸ್ ತಿಕ್ಕುಜ್ಜಿ ಆಜಾರ ಅವನು ಬತ್ತುಂಡು ಬಸ್ ತಿಕ್ಕುಜ್ಜಿ ವಾ ಡ್ರಾಮಾ ಬೊಕ ದಾದ ಪಂಡ ಎಂಕಲ್ನ ಇಲ್ಲ ಅದು 7 ವರ್ಷ ಕರಿಂಡು ಇಲ್ಲ ಈ ಬೊಕ್ಕ ಯಾನ್ಲ ಆಯುಷ್ ಲಾರೆ ನೊರಿ ಅನ್ಬಿಡ್ದು ನಿಮುಟ್ಟ ಪೋತುಜ ದುಂಬಾಳ ಆಯುಷ್ ಎಲ್ಲಿ ಉಪ್ನ ರೆಂಟ್ರದ ಫ್ಲ್ಯಾಟ್ ಪೋಂದಿತ್ತ ಇಲ್ಲ ಈ ಬೊಕ್ಕ ಪೋತುಜ ಹೊರಲ್ಲ ಯಜಮಾನ್ರನ್ನ ಬುರ್ದು ಯಾನಿನ್ ಎನ್ನೊಂದಿತ್ತೆ ದಾದ ಯಜಮಾನ್ರು ಎಂಜ ಮನ್ಪೇರು ಒರಿ ಅತ್ತೆ ಎಂಜ ಮನ್ಪೇರು ಅದು ಯಜಮಾನ್ರು ಎಂಚ ಕುಲ್ಲುವೇರು ಯಜಮಾನ್ರು ಎಂಚ ಅಂಚತ್ತಿ ಈರೊಂಜಿ ತತ್ತುಂಡು ಸಾರಿ ಯಜಮಾನ್ರು ಒರಿ ಬೋರ ಅಪ್ಪುಜ ಬಂದು ಎನ್ನೊಂದಿತ್ತೆ ಕೋಡದ ಚಪ್ಪಲು ಉಂಡಿಯಾ ದೆಪ್ಪುಂದ ಯಾ ನಿನಕ್ ಬೋರ್ಡ್ ಒಂದು ದೀತಿನ ಅವಳು ಹೆಚ್ಚಿನ ವೀಡಿಯೋ ತೂದಿಪ್ಪರೆ ಎಂಕುಲು ಈ ಮೇಟೆ ಪೋಪುನಾಡ ಮುಲ್ಪೊಂಜಿ ಗಾಡಿ ಉಂತದು ಕಾಣಿಕೆ ಬಾರ್ದು ಪೋಪುನು ಅಂಚ ಅಣ್ಣೇರು ಜತ್ತೇರು ಕಾಣಿಕೆ ಬಾಡ್ರೆ
यान फातेर तो दामे तिल्लद नाई बौ बौ याके बौ बौ चुप कर चुप अबे ओ साले चुप कर आपे दिल्लद नाई बौ बौ कहाँ है कुत्ता ini dia nyanyi park ebi yang gitu deh berian cici unpunet baji busu imbal baji busu halo iji unpe दादा आता सारी सूजी जिसको पढ़ना था बोले कहानी के लिए सूजी को तो फिर के सूजी को तो पूछे हाँ दादा हम तो सूजी सारी आओ कहानी के लिए बंदे अपना पैसे ना हम तो सूजी हाँ पढ़े हाँ दादा हाँ सूजी के लिए और उंडू मलियन दिया उनपा ना दिया उनपा दिवाले को काला दिन पड़ गया ना हाँ हाँ ये मगो किधर दांड ಅಪ್ಪೆನಲ್ಲ ಮಗಲಲ್ಲ ಪೆಟ್ಟ ಒಂದುಂಡು ಮಧ್ಯ ಅಲೆ ಅಲೆ ತೂಲೆ ಹಾಕಲು ಮಾತು ತಿಳಿಪೇರಿ ದಿಯಾ ಅದೇ ದಾಗತ್ತೆ ನಿಂದೆಕ್ ದಕ್ಷ ಅಲ್ಲ ಅಲೆ ಪೂರ ಸಾಮದಾರಿ ಕೊಡ್ತೀರಿ ತೋಜುಂಡ ಅದು ದಕ್ಷ ಪೂರ ಸಾಮದಾರಿ ಗೊತ್ತಾ ಆಯುಷ್ ಆಯ್ತು ಗಂಟೆ ಒಂಜಾರ ಅಂಡ್ ಎಂಕ್ ಅಲ್ಪ ಕುಲ್ಲೇರ್ನ ಐಜಿ ಒಂಜ ಡ್ರೆಸ್ ಚೇಂಜ್ ಮನ್ಪುಗ ಅತ್ನ ಜೆಪ್ಪುಗ ಅನ್ ಬತ್ತೆ ತೂಕ ಎಚ್ಚರಿಗ ಅಂಡ ಜೆತ್ತಿಜಿಂದ ಮಾಂಕಾಲಿ ಕೋಲ್ದ ಮಾಕಲ್ದಿ ಕೋಲದ ವೀಡಿಯೋ ಮನ್ಪೆ ಇಜ್ಜಿಂದ ಇಜ್ಜಿ ಓಕೆ